ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕಾಂಡೆ ದಿಂಚಿದ ಬ್ಯುಸಿ ಡೇ ಇನಿ ಫುಲ್ ಡೇ ಆಲ್ಮೋಸ್ಟ್ ಬ್ಯುಸಿ ಆದೇ ಉಪ್ಪೆ ದಾದ ಪಂಡ ಕಾಂಡೆದ ಮಾತ ಬೇಲೆ ಫಾಸ್ಟಾಗಿ ಫಿನಿಶ್ ಮಲ್ತೆ ವಾಯ್ ಬೊಕ್ಕೈತೆ ಅನ್ಪಿದಾರ್ದೆ ಕದ್ರಿ ದೇವಸ್ಥಾನಗ್ ಇನಿ ಲಕ್ಷ ದೀಪೋತ್ಸವ ಅಂಚನೈತೆ ಮಧ್ಯಾಹ್ನ ಒನಸುಂಡು ದೇವಸ್ಥಾನಡ್ ಅಂಚ ಐಕ್ ಪಿದಾರ್ದೆ ಬಲೆ ಆ ನಿಕಲಿನಲ್ಲಿ ತೊಂದು ಪೊಪ್ಪೆ ವಾಯ್ ಬೊಕ್ಕ ಪಿರ ಬೇಗ ಬತ್ತದು ಕ್ವಿಕ್ ಅದು ರೆಡಿ ಆದ್ ತನಿಷ್ನ ಸ್ಕೂಲಿಗೆ ಪೋರೆ ಉಂಡ ಆಯ್ನ ಪಿದಾಡ್ ಪಾದು ಸ್ಕೂಲಿಗೆ ದಾಯ್ ಪೋಂದುಲೆ ಗೊತ್ತಾಪುನು ವೀಡಿಯೋ ತೊಗೊಂಡುಪ್ಲೆ. ಸೊ ಇನಿ ಈತ ಎನ್ನ ಬ್ಯುಸಿ ಡೇ ನಿಕಲ್ ನೋಟು ಇನ್ನಿತ ವೀಡಿಯೋನ ಶುರು ಮಲ್ಪುಗ ಮಂಡ್ಯದಿಂದ ನನ್ನ ದೇವಸ್ಥಾನದಲ್ಲ 8 ಜನ ಉಳ್ಳೇರ ಅವ ಮೇಕ್ ಸ್ಕೂಲ್ ಡೇ ಅಂಚಾರಜ್ಜಿ ದಾದ ಮೋಲೊಂಜಿ ಕಲ್ಯ ನಾನು ಪಾಡ್ವೆ ನಿನ್ನ ವಾಯ್ಸ್ ಲಕ್ಕೆ ನರೇಜ್ಜ ಒಂದು ಇಂಚಿನ ಶಿಕ್ಷೆ ಅಂಚಿಪುಗೆ ಜಾಸ್ತಿ ಪಾತಿರ್ನ ಕ್ಯಾಮರಾ ನಿನ್ನ ಸೈಡ್ ತಿರ್ಗಾವೈತೆ ಎದುರ್ಪೋಯಲು ಅಲ್ಲೇ ಮೋಲನೆ ವಾಯ್ಸ್ ಅವೇ ಮೂಲು ಚೂಡಿದಾರ್ ಪಾಡ್ದು ಬ್ರೌನ್ ದ ನಡತೊಂದು ಪೋಂದುಲತ್ತೆ ಜಯಂತಿ ಆಂಟಿ ಅಲ್ಲ ತುಲೆ ನಿನ್ನ ಅಮ್ಮ ತುಲೆ ಯಾರಂತ ನಾ ವಿಡಿಯೋ ಮಾಡ್ತಾ ಇರೋದು ಫೋಟೋ ಬೇಕಾ ನಾನು ಕೂಡ ದಾದ ಗೊತ್ತುಂಡ ಭವ್ಯ ಅವಳೊಂಜಿ ಅಂಕಲ್ ಒಡೆಗೆ ಹೋಗುದು ಒಂಜಿ ಅಂಕಲ್
ಒಂಜಿ ವರ್ಡ್ ತುಳು ಒಂಜಿ ವರ್ಡ್ ಕನ್ನಡ ಒಡಿಗೆ ಹೋಗೋದು. ಯಾರೊಂಜಿ ಪಾಯಿಂಟ್ ಪನ್ನೊಂದಿತ್ತೇರ ಈಗ ರೆಕಾರ್ಡ್ ಮನ್ಪರೆ ಪೋಯಿ ಯಾರು ಅಂತ ತೆಲ್ಪು ಜೆರ್ಬಾಲೆ ಅಲೆ ಇಂಬೆಗೆ ಆನೊಂದು ಚೂರು ಡ್ಯಾನ್ಸ್ ಪ್ರೋಗ್ರಾಮ್ ಉಂಡನ್ ಫೌಂಡೇಶನ್ ಲ ಒಂಚೂರು ಕಾಂಪ್ಯಾಕ್ಟ್ ಲಪ್ಪಾಗಿ ಒಂಚೂರು ಲಿಪ್ಸ್ಟಿಕ್ ಅತ್ತು ಲಿಪ್ ಜೆಲ್ ಪಾಡ್ದೆ ಆ ಲಿಪ್ಸ್ ತುಳೆದೀತಿನ ಈಗ ಅಭ್ಯಾಸ ಇಜ್ಜಿಗೆ ಆಯ್ ಪನ್ಪುನು ಇತ್ತೆ ಅನಾಯಗ್ ಒಂಚೂರು ಲೈಟ್ ಮೇಕಪ್ ಮಲ್ತದು ಸಲ್ಮಾನ್ ಖಾನ್ನ ವಿಡಿಯೋ ಬರ್ತುಂಡು ಫ್ಯಾಷನ್ ಶೋದ ಓಲ್ಡ್ ವಿಡಿಯೋ ಐಕಾಯ್ ಪನ್ಪುನು ದಾದ ಪಂಡ ಉಂಚಿಯ ಉಂತು ಮಾರಯ್ಯ ನಿನ್ನ ಒಂಜಿ ಇಂಚಿನ ಟಿವಿ ದಾಯನ ಐಕಾಯ ಪನ್ಪುನು ಅಲ್ಲ ಯಾನಿ ಮೇರ್ನ ಲೆಕ್ಕ ತೋಜೊಂದುಲ್ಲೆ ಯಾನ್ ಇಂಚ ತೋಜೊಂದುಲ್ಲೆಗೆ ಗ್ರೇ ಕಲರ್ ಈ ಕಲರ್ ತೋಜೊಂದುಲ್ಲೆಗೆ ಪಾಡ್ಲೆ ಬಾಲೆ ಯಾನ್ ಪಾಡ್ದಿನಿ ಒಂಜಿ ಬೊಟ್ಟ ಅಂದು ಇಂಚ ಮುಖದಿತ್ತಿಜಾರ ಪೌಡರ್ ಇಂಚ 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 ಅಂತ ಈ ಸೇಮ್ ನ್ಯಾಚುರಲ್ ಉಲ್ಲ ತನ್ನೇಶ್ आप एक्टिंग मत करो यार ओवर एक्टिंग लिप्स नॉर्मल दिलಣ್ಣ ಯಪ್ಪ ಓವರ್ ಆಕ್ಟಿಂಗ್ ದೇವರೇ ನಾರ್ಮಲ್ ದಿಲ್ಲ ದಾದಾಂಡಲ ಆಪುನೈತೆ ಲಿಪ್ಸ್ ನಾರ್ಮಲ್ ದಿನ ನೀನು ಯಪ್ಪ ಸಖತ್ ಓವರ್ ಆಕ್ಟಿಂಗ್ ಮಾಡ್ತಾ ಇದ್ದೆ ಅಯ್ಯೋ ದೇವರೇ ದಾದಾಂಡಲ ಅಂಡ ಲಿಪ್ಸ್ ಮಿನಿ ಬಲ್ತುಣ ನಿನ್ನ ಮೋನೆ ಬಿಡ್ತು ಓಕೆ ಇರ್ ಪಾಡುನ ಪೆಟ್ಟಿ ಕಣ್ಣುದೊಲ್ಲ ಇಲ್ಲ ಮೇಕಪ್ ಆಡ್ದು ಕಣ್ಣುದೊಲ್ಲ ಯಾನ್ ಮೇಕಪ್ ಆಡ್ತಿಚ್ಚಿ ಪಾಡಿ ಯು ಆರ್ ಅಬ್ಸಲ್ಯೂಟ್ಲಿ ನಾರ್ಮಲ್ ಸ್ಕಿನ್ ಕಲರೇ ಉಂಟು ಅಂದು ಗ್ರೇ ಕಲರ್ ತೂಲ ಗ್ರೇಲ ನಿನ್ನ ಮೋನೆ ಎಲ್ಲ ತೂಲ ಯಾನಿತ್ತೆ ವಿಡಿಯೋ ದೆತ್ತೊಂದಿಲ್ಲ ಲೈಟ್ ಗ್ರೇ ಯಪ್ಪ ಗಾಡ್ ಓಕೆ ಐತೆ ಯಾನ್ ಜಾಸ್ತಿ ದಾಲ ನಿಕ್ಕಲಿಗೆ ಎಕ್ಸ್ಪ್ಲೇನ್ ಮಲ್ಪೊಡೊಂದಿಜ್ಜಿ ಯಾನ್ ಓಡೆ ಬೈದೆ ಅಂದು ನಿಕ್ಕಲಿಗೆ ಆಲ್ರೆಡಿ ವಿಡಿಯೋ ತೂದು ಅರ್ಥ ಅಂಡು ಶಾಲೆಗೆ ಬೈದೆ ತನೀಶ್ ಆ್ಯಕ್ಚುಲಿ 3 ಬೈದೆ ಯಾನ್ ಆರಾಮ್ ಅದು ಪಿದರ್ದು 4 ಬೈದೆ ಬಟ್ ಬನ್ನಾಗ ಹೆಂಗೆ ಶಾಕ್ ಅಂಡು ದಾಯ್ಪಣ ಒಂಜಿ ಚೇರ್ಲ ಖಾಲಿ ಇತ್ತಿಜಿ ಫುಲ್ ಫಿಲ್ ಆದಿತ್ತೇರು ಪರ್ಫಾರ್ಮೆನ್ಸ್ಲ ಆಲ್ರೆಡಿ ಸ್ಟಾರ್ಟ್ ಆದಿತ್ತಂಡು 4 ಹಿಡ್ದು 7 ಮುಟ ಯಾನ್ ಉಂತುದೆ ಗೊತ್ತುಂಡೆ ಉಂತುದು ಕಾರ್ ಮಾತ ಬಚ್ಚದಿತ್ತಂಡು ಬೊಕ್ಕ ಒಂಜಿ ಚೇರ್ ತಿಕ್ಕಂಡು ಬೊಕ್ಕನೆ ಯಾನ್ ಕುಲ್ಲಿನಿ ಫೈನಲಿ ಏಳರೆ ಅನಗ ತನಿಷ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತೂವರೆ ತಿಕ್ಕಿನಿ ಇಮ್ಮೆನ ಒಂಜಿ ಡ್ಯಾನ್ಸ್ ತೂವರೆ ಅನ್ ಏತು ಕಾತುದೆ ಏತು ಮಾತ ಕಾರ್ ಬಚ್ಚುದನ್ ಗೊತ್ತುಂಡೆ ನಾವು ಹೆಂಗೆ ಕೊರ್ತಿಗೆ ಗೊತ್ತುಂಡು ಬಟ್ ಈತು ಕಾತಿನೆಕ್ಕು ಇದು ಮಾತ ಕಾರ್ ಬಚ್ಚಾಯ್ನೆಕ್ಕು ಅಟ್ಲೀಸ್ಟ್ ಇಮ್ಮೆನ ಡ್ಯಾನ್ಸನ್ ಡೈರೆಕ್ಟ್ ಆದ ನೀಟಾಗಿ ತೂಯೇನ ಅವಲ ಇಜ್ಜಿ ಒಂದು ಚೂರು ಮೇಲಿಡ್ ತೂಯೆ ಬೊಕ್ಕದಾದ ಮಲ್ತೊಂದಿತ್ತೆ ಪಂಡ ರೆಕಾರ್ಡ್ ಮಲ್ಪುನೆಟ್ ಮಸ್ತ್ ಬ್ಯುಸಿ ಆದಿತ್ತೆ ಸರಿಯಾದ ಕ್ಯಾಮರಾ ಆಯ್ನ್ ಫೋಕಸ್ ಮಲ್ಪೊಡುತ್ತೆ ಅದಕ್ಕೋಸ್ಕರ ಐಟ್ ಬ್ಯುಸಿ ಆದಿತ್ತೆ ಯಾನ್ ರೆಕಾರ್ಡಿಂಗ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ದಾಯಪಂಡ ಒಂದು ಮಾತು ಲೈಫ್ ಟೈಮ್ ಮೆಮೊರಿ ಐಗೋಸ್ಕರ ಸೊ
ಇತ್ತೆ ನಿಕ್ಕುಲು ತನಿಷ್ ಓಲು ಲೈನ್ ಗೆಸ್ ಮಲ್ತರ್ಡ ಮಿನಿ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ತು ಪಲ್ಲೆ ಗೆಸ್ ಮಲ್ಪರು ಆಲ್ಮೋಸ್ಟ್ ಮಾತೆಲ್ಲದ ಆಯ್ಪಂಡ ಎದುರುಡೆ ಉಂತದಿತ್ತೆ. ಎನಿವೇಸ್ ಇತ್ತೆ ಸ್ಕೂಲ್ ಡೇ ಆಯ್ಬೊಕ್ಕ ಸೀದಾ ಇಲ್ಲಾಗ ಬರ್ತದು ವನಸಾದು ದೇವಸ್ಥಾನದ ಅಂಚಿ ಪೋವೊಂದುಲ್ಲೆ ದೇವಸ್ಥಾನದ ಉಲಾಯಿ ಪೋಪುಜಿ ಬಟ್ ದೂರ ಪೋವೊಂದುಲ್ಲೆ ದೇವಸ್ಥಾನದ ಅಂಚಿನೇ ವಿಡಿಯೋ ತೋವೊಂದುಪ್ಲೆ ಗೊತ್ತಾಪುಣ್ಣಿಕಲಿಗೆ. ಒಂಜಿ ಫೋಟೋ ಉಂಡು ತುಲೆ ತುಯರ ಇನ್ನ ಕ್ಯಾಮರಾ ಅಡು ತೋಜುಂಟುಲೆ ಗೇಪಿ ಶೋಕ್ ಓಕೆ ಇನ್ನಿತ ದಿನ ಮಸ್ತ್ ಬ್ಯುಸಿ ಆ್ಯಂಡ್ ಬ್ಯೂಟಿಫುಲ್ ಆದಿತ್ತು ಅಂಚನೆ ನಿಕಲ್ ನೋಟು ಯಾನಿ ಈ ದಿನನೂ ಶೇರ್ ಮಲ್ತದೆ ಪನ್ಪುನ ಖುಷಿ ಎಂಕ್ ಮಸ್ತ್ ಉಂಡು. ಪ್ಲೀಸ್ ಅಂಚನೆ ನಿಕಲ್ನ ಸಪೋರ್ಟ್ ಮಸ್ತ್ ಮುಖ್ಯ. ಈ ವಿಡಿಯೋನು ನಿಕಲ ಫ್ಯಾಮಿಲಿ ಬುಕ್ಕ ಫ್ರೆಂಡ್ಸ್ ನೋಟು ಶೇರ್ ಮನ್ಪಲೆ. ದಟ್ಸ್ ಆಲ್. ಪಿರದಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್. ಬಾಯ್.